ಉಂತ್ರಿ ಏನು ಅಮ್ಮ ಸರ್ ಹಾ ಉಂತ್ರಿ ಪಕ್ಕವೇ ಉಂತ್ರಿ ತಾಂದ್ರೆ ಸಾಚಿಗೆ. ನಮಸ್ಕಾರ ಮಾತಾರಿಗ್ಲ, welcome to spotlight YouTube channel. ಯಾನಿಕಲ ಮೋಕಿದ ಮನೀಶ್ ಶೆಟ್ಟಿ ಸಿದಗಟ್ಟೆ ವಿಷಯದಾದ ಪಣ್ಣಾಗ ಎಂಕ್ಲು ಇನಿ ಎಮ್ ಸಿ ಒಂಜಿ ಪಿದಾರ್ತೆ ಎಮ್ ಸಿ ಪಂಡ ಒಂದು ಹತ್ತು ಒಂದು ಹತ್ತು ಎಮ್ ಸಿ ಒಂಜಿ ಹೋಸ್ಟ್ ಉಂಡು ಬರ್ಡೇದ ಹೋಸ್ಟ್ ಏರ್ನಂದು ಬೊಕ್ಕ ಪನ್ಪೆ ಐಡ್ದು ಇಲ್ಲಾರ್ದು ನಾವು ಪಿದಾಡ್ಗ ಪಿದಾಡ್ನ ಒಂದು ದೇವರೇ ಮಾತ ಕೈ ಮುಗಿಯೋಡು ಅವು ಮಾತೆಲ್ಲ ಮುಗಿಯೋಡಿ ಅವತ್ತಂದೆ ಏರ್ ಮಾತೆ ಎಂಕಲ್ಲ ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಬೆಲ್ ಬಟನ್ ಒತ್ತುದಿಜಾರ ಆಯ್ನ ಬೇಗ ಒಂಜಿ ಒತ್ತುಲೆ ಬೊಕ್ಕ ವೀಡಿಯೋ ಆಯ್ ಬೊಕ್ಕ ತೂದು ಬೊಕ್ಕಲ ಒತ್ತೊಲಿ ಯಾನು ಪಿದಾಡೋದಲ್ಲೇ ಎನ್ನೋಟು ನಿಕುಲ ಬಲಿ ಎಂಜಾಯ್ ಮಾಡ್ಬೇಕು ಬಲಿ ಬೈ ಬರ್ಬ ದಾಂದೆ ಸಮ ಒಂದು ತಿಂದು ಜೈದಿನ ಹಾಂ ದೂರ ಹಾಂ ದಾದ ಮನೆ ಪೂಜಾ ಸಂತೆ ಬರ್ಬ ಎಸ್ ಜಾಗ್ರತೆ ಮೈನು ಪೋಡು ನಮಕ್ ಕಡೆ ಪಂಡು ಓಕ್ಲೆ ಪಂಚಾಯತ್ ಆಗಲಿ ಏತ್ ಕೆತ್ತಿದ್ದೇರು ಪಂಚಾಯತ್ ಸಂಬಳ ಆ ಜಿಲ್ಲಾಧ್ಯಕ್ಷರು ಮೂಲ್ಯರು ಬರಲದೆ ಬರಲ್ಲ ದಾದ ಬರೇಪ ಅಂತೂಪೇನು ಏ ಏ ಹೆಂಗಾಕರಿದ್ದಿ ಅಪ್ಪೆಲ್ಲ ಅಂಚಿನದ ಹೇಮಕ್ಕ ಒಂದು ಓಲಿರ್ ಅಜಯ್ ಒಂದು ನಮ್ಮ ಒಂದೇನು ಮಾತ ನಮ್ಮ ಶವಾನಿರು ತೂವೋಡು ಒಂದು ಎನ್ನ ಬ್ರೋ ಬ್ರೋ ಒಂದು ಎನ್ನ ಬ್ರೋ ಉಂಡು ಮೇ ಕಾರ್ ತೋಚುಂಡು ಕೈ ಉಂಟು ಮಂಟಿ ಉಂಟು ಬ್ರೋ ಹಾಯ್ ಪನವರ ಹಾಯ್ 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 ಬಾ ನಿನ್ನ ತಿತ್ತು ಸಬ್ಸ್ಕ್ರೈಬರ್ ಪೋಪೇರ ಒಂದು ಎನ್ನ ಬ್ರೋ ಆಯ್ ವಿಷಯ ಪಣ್ಣಂದಂಡ ನನ್ನ ಮದ್ಮೆಗೆ 30 ವರ್ಷ ಆಂಡ್ ನಾ ಮದ್ವೆ ಏಯ್ ಅಂಚ ಕಣ್ಣು ಮಾತ ತುಲೆ ಕಣ್ಣು ಕೋಟೆ ನಿಂಚು ಜಾಸ್ತಿ ಆಯ್ತು ನಿನ್ನ ಕಣ್ಣು ತುಲೆ ಅಂಚನೆ ಜಾಲಿ ಹಾಂ ಪತ್ತೆರತ ಒಂದು ಆರ್ನ ಅಮ್ಮ ಕುಲ್ಲೆ ಕುಲ್ಲೆ ಅವಳು ಅವಳು ಕುಲ್ಲೆ ದೊಡ್ಡ ದೊಡ್ಡ ಕುಲ್ಲೆ ಎಸ್ ಹಾಂ ಮಗನ ಪಲ್ಲೆ ಹಾಗೇಪ ಮದ್ಮೆಯಪ್ಪ ಹಾಗೆ 40 ವರ್ಷ ಮಠ ಕಟ್ಟಾರೆ ಉಂಡ ಆಯ್ಕೆ ಮಠ ಕಟ್ಟಾರೆ ಉಂಡ ಬರ್ಪೆ ಸ್ಮೈಲ್ ಇಂಚಿನ ಪಾಡು ಬರ್ಪೆ ಬೈರಕ್ಕ ಒಂದು ಪಂಚಾಯತಿ ಕೊಲ್ ಕಾಸು ಬತ್ತಿರುತ್ತ ನಾ ಬತ್ತೇನೆ ಬತ್ತೇನೆ ಬಾರ್ಸಕ್ಕೆ ಬತ್ತೇನೆ. ಅಕ್ಲು ವೇದಿಕೆ ತುಂಬತ್ತ ಬರೋಡು ಧರ್ಮಣ್ಣ ಬಲಿ ಎಸ್ ಧರ್ಮಣ್ಣಿ ಧರ್ಮಣ್ಣಿ ಅಲ್ಪ ಇತ್ತಿನ ಅಕ್ಲು ಮಾತಿರೋರು ವೇದಿಕೆ ತುಂಬತ್ತ ಬರ್ತಾರಲ್ಲ ಭಾರಿ ಬರಲು ಹೊರಳೆ ತೊಂಬಲಿ ಧರ್ಮಣ್ಣ ಹೊರಳೆ ತೊಂಬಲಿ ಹೊರಳೆ ತೊಂಬಲಿ ಬೇಗ ಬರ್ತಾರ ಭಾರಿ ಹೋಗ್ಲು ಧರ್ಮಣ್ಣ ಈರುವರೆ ಬಲಿ ಬರ್ತೆ ಈರುವರೆ ಅಲ್ಪದಲ್ಲಿ ಈರೋ ಫ್ರೆಂಡ್ಸ್ ತೊಂಬಲಿ ಬರ್ತಿರದೆ ಬರ್ತಿರೋದನ್ನ ಭಾರಿ ಬೋರ್ಲು ಸ್ವಲ್ಪ ಲೇತ ಬಲೆ ಊರೇ ನಡೋಗೇನೆ. ಎಸ್ ಅಂಚೆ ನಿಮಗೆ ವೇದಿಕೆ ಬಂದ ನಡ ಭಾರಿ ಬೋಲು ಬಲೆನಾ ಎಸ್ welcome ಬಲೆ ಅಣ್ಣ ಬಲೆ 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 ಇಲ್ಲ ಬಲೆ ಬಲೆ ಇಂಚು ಬಲೆ ಸರ್ ಬಲೆ ಬಲೆ ದಾನ ಭಾರಿ ಶೋಭ ಕಾರದ ಜನ ಸೀದಾ ವೇದಿಕೆಗೆ ಬಲೆ ಬೋಲ್ ಬೋಲಿ ಬಲೆ ಎರಡು ಜನ ಬೋಲಿತ್ತು ಬೇರೆ ನಾಡು ನಿಂತಿಲ್ಲ ಬೇರೆ ಬನ್ನಿ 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 ದಾನ ಬನ್ನಿ ಅರೆ ಗಾಡು ಊಟ ಪಾಂಡ್ ಇತ್ತೀಚೆಗೆ ಇಂತ ಯಾರು ಊಟ ಬನ್ನಗ ಅಲೋ ಬನ್ನದು ಬಲ್ಲೆ ಬನ್ನಿ ಏ ಬನ್ನಿ ನೀತು ಬಾಲೆ ಗಾಡಿ ಚಾಚಿತ್ತಾರೆ ಇಂತ ಯಾರ ಕಾಯ್ತಾರಲ್ಲ ಗುಲ್ಪುಡ್ಗೆ ಬಾಲೆ ಬಲ್ಲೆ ಮೊಗಳ ಪುದರ್ ಕೇಂದ್ರ ಎಸ್ ಬಲೆ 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 ಇಂಚು ಬನ್ನಿ ಗಿಫ್ಟ್ ಆರಡೆ ಹೋಗ್ಲಿ ಇದು ಬನ್ನಿ ಇಂಚು ಬನ್ನಿ ಎಸ್ ನಿಗಳ ಮಾತಿನ ಪುದರ್ ಬಲ್ಲೆ ಹೋಗಿನೆ ದೇವ್ರಿ ಎಸ್ ಒಂದು ಪುದರ್ ಬನ್ನಿ ಸಂತೋಷ್ ಲಿಖಿತ್ ಪ್ರಕಾಶ್ ಧನುಷ್ ವಾಸು ವೀರು ನವೀನ್ ಕಿರಣ್ ಅರುಣ್ ಎಸ್ ಹೋಗ್ಲಿ ಗೇಮ್ ದಾದ ಬಂದಾಗ ಪುದರ್ ಮಾತಿರೋ ಬಂದಿರೋ ಬಾರಿ ಪುರ್ಲುದ ಪುದರ್ ಹೋಗ್ಲಿ ಗೇಮ್ ದಾದ ಬಂದಾಗ ಸ್ಟೇಜ್ ಇಂದ ತಿರ್ತು ಪೋಯ ದಂಡ ಪ್ರಾಮಿಸ್ ಉಂಟು ಸರ್ ಸ್ಟೇಜ್ ಇಂದ ತಿರ್ತು ಪೋಯ ಜಗಡು ಮಾತಿರೆಲ್ಲ ಬಂದಿದ್ದಾಗನೆ ಹೋಗ್ಲಿ ಗೇಮ್ ದಾದ ಬಂದಾಗ ಮೊಗಲ ಮೋರೆ ತೂನಗ ಮಾತಿರೋ ಅಡಿಗೆ ಮನ್ಪುಲಾಗ ತೂಜಿ ಅದೇ ಮದಿಮೆ ತಲ್ಪ ಹೂವಿನ ಫಂಕ್ಷನ್ ಬೋಲಂಜಿ ನಟ್ಟು ಉಂಪ ಹೋಗಿ ಒಂಜಾರೆ 2 ಗಂಟೆ ಆಗ ಇತ್ತೆ ಮೊಗುಲು ಬಾರಿ ಪೊರ್ಲುದ ಸಜ್ಜಿಗೆ ಮಲ್ಪೀರು ಕೋರೆಂಜಿರ್ಲ ಸಜ್ಜಿಗೆ ಮಲ್ಪೀರು ಸಜ್ಜಿಗೆ ಮಲ್ಪುನಗ ಮೊಗುಲು ಅವೆಕ್ ಆಯಿ ಬೊಕ್ಕ ಬೊಕ್ಕ ನೆಕ್ಸ್ಟ್ ಮತ್ತೆ ಪಾಡೋಲಿ ಶರತನೆ ಉಳ್ಕೊಳ್ಳಿ ಶರತನೆ ಆರು ಬರೋಡಿಗೆ ಶರತನೆ ಉಳ್ಕೊಳ್ಳಿ ಶರತನ ಬಾಬಿ ಬಾಬಿ ಶರತನ ಬಲೆ ಸರ್ ಚಪ್ಪಾಲೆ ಎಸ್ ಮಕ್ಕಳಿಗೆ ನಾವು ಎಂಚ ಸಜ್ಜಿಗೆ ಮಾಡ್ಕೊಂಡಾಗ ಅವಿಕ್ ಆಯಿ ಬೊಕ್ಕ ಬೊಕ್ಕ ನೆಕ್ಸ್ಟ್ ಮೆತ್ತೆ ಮಾಡಲಿ ಮತ್ತೆ ಐನ್ ಪೂರ ಪನಂದೆ ಸಜ್ಜಿಗೆ ಮಾಡ್ಕೊಡು ಗೊತ್ತಾರೆ ಅವಿನ ಪೂರ ಪನಂದೆ ಎಕ್ಸಾಂಪಲ್ ಪನ್ಪೇದುಲೆ ಬನಲೆ ಕಂತ ಬನಲೆ ಅವಿನ ಸ್ಟವ್ ಗೊತ್ತು ದಿಯೆ ಅವು ಆಯಿ ಬೊಕ್ಕ ಅಂತ ಪನ್ಪನವ ಅವು ಪಂಡ್ರೇಜ್ ಐನ್ ಪೂರ ಪನಂದೆ ಸಜ್ಜಿಗೆ ಮಾಡ್ಕೊಡು ಓಕೆನೆ ತೋಕ ಸಜ್ಜಿಗೆ ಇದು ಹಾ ಶುರು ಮಾಡ್ಬೇಕ ಶುರು ಮಾಡ್ಬೇಕು ಸಜ್ಜಿಗೆ ಕೈ ಮುಗಿಯಾರಲ್ಲ ಈಚೆ ಎಸ್ ಬನ್ನಿ ಶುರು ಮಾಡಿ ಹಾ ಸಜ್ಜಿಗೆ ಓಲ ನಮ್ಗೆ ಕೊಟ್ಟರೆ ಸಜ್ಜಿಗೆ ಅಡ್ಡ ಏತು ಜಾತ ಆಟನೆಲ್ಲ ನಮ್ಮ ಬಲ್ಬಿ ಗೊತ್ತಿದ್ಯಾ ಒಂಚೂರು ಟ್ರೈ ಮಾಡ್ಬಿಡಿ ಸಜ್ಜಿಗೆ ಕಾಂತೆ ಯಾನೇ ಕಾಂತೀರಿ ಸ್ಪಾನ್ಸರ್ ನಿಜ ಎಸ್ ಆಟ ಕೊಡು ಹಾಂ ಓ ಒಂಜಿ ಮಲ್ಪು ಹೊರ ಸಜ್ಜಿಗೆ request S S ಬಲ್ಲೆ ಬಲ್ಲೆ ಸಜ್ಜಿಗೆ ಚೂರು ಕಾಂತಾರೆ ಯಾರೇ ಕಾಂತೀರಿ ಒಂಜಿ ಪರ ಒಂಜಿ ರಿಕ್ವೆಸ್ಟ್ ಮಲ್ಕೊಂಡಿರಿ ಸಜ್ಜಿಗೆ ಮಲ್ಕೊಡದೆ ಇದು ಮಾತ ಅಂಚಿಂಚಿ ಕೊರಿಯರ್ನಾಂಡ ಧರ್ಮನೆ ಪತ್ತೊಲ್ಲಿ ಎಸ್ ಪತ್ತೊಲ್ಲಿ ಹೊರ ಪತ್ತೊಲ್ಲಿ ಹಾಂ ಈತೆ ಗಾಂಡೆ ಆತೊಲ್ಲೆ ಮುಗಿದ ಸಜ್ಜಿಗೆ ಬರ್ಬೇಕು ತುಲೆ ನೀವು ಸಜ್ಜಿಗೆ ಆದ್ಮೇಲೆ ಅವೇಗ ಐವಕ್ಕ ಬೊಕ್ಕ ನೆಕ್ಸ್ಟ್ ಮತ್ತೆ ಪರಂತೆ ಮೊಗಲು ಪೂರನೆ ಎತ್ತುದೆ ಬಾಕಿ ಅಪ್ರಾಜನ ಸಜ್ಜಿಗೆ ಎಸ್ ಇದು ಟ್ರೈ ಮಾಡ್ಬೇಕು ಧರ್ಮಣ್ಣ ಟ್ರೈ ಮಾಡ್ಬೇಕು ಸಜ್ಜಿಗೆ ಅನ್ಕೊಡಿ ಹಾಂ ಹಾಂ ಒಂದು ಸ್ಟವ್ ಹಾಂ ದೀರಿ ಓ ದೀಪ ದೀರಿ ಹಾಂ ಹಾಂ ದೀರಿ ದೀರಿ ಸಜ್ಜಿಗೆ ದೀರಿ ಹಾಂ ಓ ಹಾಂ ಬರಲ್ಲ ದೀರ್ ನೆನಪು ದೀರಿ ಬರಲ್ಲ ದೀರ್ ಏತು ಗಂಟ ಸಜ್ಜಿಗೆ ಹಾಂ ಉಂತುಲಿ ಈಗ ಸಜ್ಜಿಗೆ ಬರ್ಪೆ ಹಾಂ ಪಾಡಿಯರು ಉಂತುಲಿ ಏನು ಮಸಾಲ ಹಾಂ ಉಂತುಲಿ ಕೊತ್ತವೆ ಉಂತುಲಿ ತಾಳ್ಮೆದ ಸಜ್ಜಿಗೆ ಹಾಂ ಗೊತ್ತಾಯ್ತು ಮೆಲ್ಲದೀರು ಅವರ ಪಕ್ಕ ಗೊತ್ತುಂಟ ಮನೇಲೆ ಹಾಂ ಹಾಂ ಎಣ್ಣೆ ಅವೇಟ್ ಬೊಕ್ಕ ಓ ಅವೇಟ್ ಬೊಕ್ಕ 12 ಇಂಚು ಬಂದಿತ್ತೆ ಅದು ಮಲ್ಲೆ ಬೋಡ್ ಹಾಂ ಪಾಡಿಯರು ಮುಟ್ಟ ಕಣ್ಣು ಕಣ್ಣು ಮೂರು ದಾಸೆವಿ ಬೆಳ್ಳುಳ್ಳಿ ಮೈಲ ಬೋಡು ಹಾಂ ಪಾಡಿಯರು ಉಂಟೆ ಬೆಳ್ಳುಳ್ಳಿ ಪಾಡ್ರಂಡ ಈಚ ಮಲ್ಲೆ ನಮಗೆ ಸಜ್ಜಿಗೆ ಹಾಕಟ ಪಾಡು ಹಾಂ ಎಸ್ ಹಾಂ ಪಾಡಿಯರು ಹಾಂ ನೀರುಳ್ಳಿ ಕಟ್ಟು ಬಂದ್ರೆ ಮಾಡಿ ನೆನಪುದಿಗೆ ಪಾಡಿಯರು ಹಾಂ ಬರೀ ಉಂತುಲೆ ಉಂತುಲೆ ಹಾಂ ಎಸ್ ಬಲ್ಲಿ ಬೊಕ್ಕ ಪಲ್ಲೆ ಬ್ರೋ ಕಾಯಿ ಮುಂಚೆ ಮಾಡಿ ನೆನೆ ಬುದಿಲ್ಲ ಕಾಯಿ ಮುಂಚೆ ಮಾಡಿರು ಹಾ ಒಂದು ಶಾಲೆ ಟೀಚರ್ ಬಂದು ಏನ ಬಂದು ಬರೋದು ಏನೋ ಮಲ್ಲೆ ಬಂದು ಬರ್ಲಿ ಸಾಡ ಐದು ಹೋಗ ಸುಮಾರು ಬರ್ತಾರೆ ಐದು ಹೋಗ ಮಲ್ಲೆ ಸೊಪ್ಪು ಆ ಉಪ್ಪು ಬರ್ತೀನಿ ಬೇರೆ ಸೊಪ್ಪು ಬೇರೆ ಅದೇ ಆ ದೂರ ಉಪ್ಪು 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 ಬೇರೆ ಸೊಪ್ಪು ಮಾಡಿ ಹಾ ಉಪ್ಪು ಮಾಡಿ ಬೊಕ್ಕ ಕೈಟ್ರಿ ಹಾ ಚೂರು ನೀರು ಮಾಡಿ ಎಡೆ ಕುಡಿರಿ ಎಸ್ ಹಾ ಪರದಿಲ್ಲ ಎಸ್ ಮಾಡಿ ಓ ಓ ಇತ್ತೆ ಮಾಡ ಸಂಚಿಗೆ ಬೇರೆ ಈತ ಮಾಡ್ತಿದ್ದೆ ಹಾ ಬೊಕ್ಕನೆ ಮಾಡ ಸಂಚಿಗೆ ಮಾಡಿರಿ ಇದೇನು ನಾಸಿ ಬಿಡ್ಲಾಗ ಐಕೆ ಬನ್ನಿ ಸಾಂಡೆ ಆಡ ಭಾರಿ ಶೋಕದ ಸಂಚಿಗೆ ಎಸ್ ಇತ್ತ ಎಕ್ಸಾಂಪಲ್ ಪನ್ನೆರಡು ಎಷ್ಟು ಶೋಕದ ಸಂಚಿಗೆ ಅನ್ಪಿರುಂದು ಎಸ್ ಬಲೆ ಬಾರಿ ನಿಮ್ಮ ಮಲ್ಲ ಪ್ರೈಸ್ ಉಂಟು ಶೈಲೋಡಿ ಬಾರಿ ಮಲ್ಲ ಒಂದು ಪ್ರೈಸ್ ದೀತೀರಿ ಎಗಡೆ ಬರ್ತೀರಿ ಸ್ಕಾಚ್ ದೀತೀರಿ ಹಾ ಬರ್ಲಿ ಸಂಚಿಗೆ ಚೂರು ದೂರ ಉಡುತ್ತಲೇ ಹಾ ಬರ್ಲಿ ಇದು they ನೆನಪಿದೆ ಹಾ ಬಾಜನ ಕೈ ಕಾಲು ಹಾ ಹಾ ಓಕೆ ಎಸ್ ಮಾಡಿ ಅರೆ ಡಿಸ್ಟರ್ಬ್ ಮಾಡಿ ಸಂಚಿಗೆ ಓಡೋಣ ಹಾಕೋಡು ಎಸ್ ಎಸ್ ಅಲ್ಲ ತುಂತುಲೆ ಅಲ್ಲ ಈ ತುಂತುಲೆ ತುಂತುಲೆ ಇತ್ತಿನ ಬೊಗ್ಗ ಪೂರ ಬುಡಕ ಹೋಯಿ ಹಾ ಗೊತ್ತಾಗಿದೆ ಎಸ್ ಹಾ ಹಾ ಕೊತ್ತ ಕೊತ್ತ ಹಾ ನೀರು ಮಾಡಲಿ ಕೊತ್ತ ಉಂಟಾಗಿರಿ ಹಾ ನೀರು ಮಾಡಲಿ ಸಂಚಿಗೆ ಬೋಂಡ ಇದೆ ಪೂರ ಹಾ ಅದೇ ಆತನೆ ಬಾರಿ ಪೊರ್ಲುದ ಸಂಚಿಗೆ ಮಂದಿ ರಡ್ಡಿ ಜನ ಮಾತ್ರ ಅದೇ ಎಸ್ ಧನುಷನ ಬನ್ನಿ ಧನುಷನ ಇಂಚು ಬನ್ನಿ ಗ್ಯಾಸ್ ಏಕಾದಿದ್ದಾರೆ ಮಲ್ಲೆ ಗೊತ್ತೊಂದು ಉಂಟು ಮಲ್ಲೆ ಧನುಷನ ಬನ್ನಿ ಬಾರಿ ಪೊರ್ಲುದ ಸಂಚಿಗೆ ಬಂದಿನಿ ಒಂಜಿ ಬೇರೆ ಕುಡೊಂಜಿತ್ತೆ ಕುಡೋರ ಬಂತು ಹೋಗಿರಂತೆ ಸೆಕೆಂಡ್ ಧನುಲಿರ ಅರ ಬುದರ್ದಲ್ಲಿ ಎಸ್ ಬನ್ನಿ ಬನ್ನಿ ಬಾರಿ ಪೊರ್ಲುದ ಸಂಚಿಗೆ ಅಡಿ ಬತ್ತ ಅದ್ಕೋನೆ ಬನ್ನಿ ಒಬ್ಬರಿಗೆ ಜೋರನ್ನ ಕೈ ಚಪ್ಪಾಳೆ ಎರಡು ಜನಕ್ಕೆ ಸುಮಾರು ಸಂಚಿಗೆ ಇರ್ತದೆ ಬಾಂಬೆ ಸಂಚಿಗೆ ಮತ್ತೆ ಹೋಗಿ ಮಲ್ಲೆ ಆಗ್ತದೆ ಬಾರಿ ಶೋಕ ಆಗ್ತದೆ ಒಬ್ಳಿಗೆ ಒಂಜಿ ಪ್ರೈಸ್ ಉಂಟು ಬಾರಿ ಒಂಜಿ ಮಲ್ಲ ಗೊತ್ತುಂಟೆ ಲವ್ ಆಗುವಾಗ ಇಲ್ಲದಂಗೆ ಒಪ್ಪಿಗೆ ಅಂಡ ಮದಿಲ್ಲ ಇದಿನ ಬಲಿ ಕೊಡು ಎಸ್ ಕೇಳ್ದ ಲವ್ ಆಗಿ ದಾದಿ ಎಸ್ ಸರ್ ಮದಿಮೆ ಆಗ್ತಿರ್ಗೆ ಅಲ್ಲ ಲವ್ ಆಗಿ ಮದಿಮೆ ಸರ್ ಮದಿಮೆ ಆಗ್ತಿರ್ಗೆ ಪಲ್ಲೆ ಎಸ್ ಪಲ್ಲೆ ನಮ್ಮ ಕಾಲಡು ಒಲಿತು ಮಾತಾತಿ ಎಸ್ ಪಲ್ಲೆ ಲವ್ ಆಗಿ ದಾದಿ ಅಂಚಿಂಚಿ ಗುಳ್ಳೆರ ಅಪ್ಪ ಬಾಯ್ ಸ್ಮೈಲ್ ಸ್ಮೈಲ್ ಭಾರಿ ಜೋಕದ ತೆಲಿಗೆ ಬಾತೆ ಬಾತೆ ಎಲ್ಲ ಬಂದಿರಿ ಎಸ್ ಪಲ್ಲೆ ಮೈ ಲವ್ ಆಗಿ ಬೊಕ್ಕ ಎಸ್ ಪಲ್ಲೆ ಸರ್ ಯಾನಿಜ್ಜಿ ಎಸ್ ಪಲ್ಲೆ ಪಲ್ಲೆ ಲವ್ ಆಗಿ ಬೊಕ್ಕ ದಾತಂದ ಕೇಳಿದೆ ಊರ ರಜೆ ಟುಗ್ಲಿ ಎಸ್ ಇತ್ತೆ ಅಲ್ಲಿ ಕೇಳೋಣ ಹಾಕೊಂಡು ಕೇಳದೆ ಮಾತಾಡಿಲ್ಲ ಇತ್ತೆ ಅಲ್ಲಿ ಕೇಳೋಣ ಹಾಕೊಂಡು ಲವ್ ಆಗಿ ಬೊಕ್ಕ ದಾತಂದು ಅರ ಬನ್ನಿ ನಮ್ಮಲ್ಲಿ ದಿಕ್ಕಡ ಬಲಿಪೀರಿಗೆ ಫಸ್ಟ್ ದಾರ ಒಳ್ಳಿರು ಮಾರ್ರೆ ಎಸ್ ಸಾರಿ ಬನ್ನಿ ಸರಿ ಬನ್ನಿ sir yes sir ಅಲ್ಲ ಚೂರು ಇಂಚಿ ಬನ್ನಿ ಕೇಳದೆ ಅಲ್ಲ ಲವ್ ಆಗಿ ಬೊಕ್ಕ ದಾದಿ ಎಸ್ ಯಾವ ಬಂದ್ಪೆ ಹಾ ಎರಡನೇ ಕೇಳತ್ತೆ ಬನ್ನಿ ಇಂಚಿ ಬನ್ನಿ ಕೇಳದೆ ಮಾತಾಡಿಲ್ಲ ಲವ್ ಆಗಿ ಬೊಕ್ಕ ದಾದಿ ಲವ್ ಪಂಡ ದಾದಿ ಎರಡನೇ ಒಂದಿಲ್ಲ ಎಸ್ ಶೈಲಡ್ ಅವ್ರು ಬೋಲೆ ಲವ್ ಆಗಿ ಬೊಕ್ಕ ದಾದ ಕೇಳಿದ್ರೆ ನಾರಡ ಪಲ್ಲದ್ದು ಲವ್ ಆಗಿ ಬೊಕ್ಕ ದಾದಿ ಕೇಳಿದ್ದಾರೆ ಸುಮಾರು ಜನ ಬಂದಿರು ಮದಿಮೆ ಮದಿಮೆ ಬನ್ನಿ ಕೊಡು ಒಳ್ಳೆದ ಒಳ್ಳೆ ಬನ್ನಿ ಕೊಡ ಅವು ಅನ್ಕೋಲಾರ ಸರಿ ಮಲ್ಲ ಇತ್ತು ಯಾ ಬಂದ್ಬೆ ಹೇಳ ಬಲ್ಲೆ ಎಸ್ ಲವ್ ಆಯಿ ಬೊಕ್ಕ ದಾದೆ ಆರ್ಬಾಂಡೇರಿ ಕಡೆ ಎಸ್ ಮಲ್ಲ ಯಾವ ಬದುಲೆ ಲವ್ ಆಯಿ ಬೊಕ್ಕ ಲಂ ಲಹ ಏರೋ ಮದಿವೆ ಬಂದ ಯಾನ್ ಅಕ್ಷರದಂಗೆ ಲವ್ ಲವ್ ಆಯಿ ಬೊಕ್ಕ ದಾದಿರಿ ಲಂ ಲಹ ಸುಮಾರು ಜನ ಬಂದಿರು ಮದಿವೆ ಮದಿವೆ ಬಲಿಪುಡು ಒಳ್ಳೆ ಅರೆ ನೀನು ಬಲಿಪುಡು ಎಸ್ ಮಲ್ಲ ಅಂಚನೆ ಲವ್ ಆಯಿ ಬೊಕ್ಕ ದಾದೆ ಲವ್ ಆಯಿ ಬೊಕ್ಕ ಲಂ ಲಹ ಯಾನ್ ಅಕ್ಷರದಂಗೆ S next game ದಚ್ಚಿ ಹೋಗಿ ಒಂಜಿ ಗೇಮ್ ಉಂಡು ಅವು ಗೇಮ್ ಮಲ್ಪೊಡು ದಾಂಡ ಬಾರೆದ ಅಮ್ಮ ಹೊರ ವೇದಿಕೆದ ದುಂಬ ಅಂತ ಇಡೆ ಮುಟ್ಟ ಬನ್ನಿ ಅಮ್ಮೊಟ್ಟುಗುಲಿ ಆರೊಂಜಿ ರಡ್ಡ್ ಮೂಜಿ ಬುಧವಾರ ಮನ್ಪೆ ಅಕ್ಲು ವೇದಿಕೆ ಎಸ್ ಬಲ್ಲಿ ಇಜಿನ ಬೊಕ್ಕ ಸ್ಟೇಟಸ್ ಪಾಡಿ ನನ್ನ ಮಗಲ ಬರ್ತ್ಡೇಗೆ ಇವರು ಬರಲಿಲ್ಲ ಪೋಲೆ ಉಷಾಕ ಒಲ್ಪಲ್ಲರಿ ಉಷಾಕ ಒಲ್ಲಿ ಓ ಉಷಾಕ ಈರಾ ಹಾಯ್ ಹಾಯ್ ಬಲ್ಲಿ ಎಸ್ ಬಲ್ಲಿ ಬುಧವಾರ ಬಲ್ಲಿ ಸುಮನಕ್ಕ ಒಲ್ಪಲ್ಲಿ ಪೋಲೆ ರೇಖಾ ರೇಖಾ ಕೋಲ್ಪಲ್ಲಿ ರೇಖಕ್ಕ ಸರಳ ಕೋಲ್ಪಲ್ಲಿ ಓ ರೇಖಕ್ಕ ಬಲ್ಲಿ ರೇಖಕ್ಕ ಇರಗೆ ಕಾತೊಂದಿತ್ತೆ ಎಗಾರ ದಿಂಚಿ ಬಲ್ಲಿ ಎಸ್ ನನ್ನ ಪುದರ್ ಬನ್ನಿ ಸರಳ ಸರಳ ಕದೆ ಆಶಿಕಾ ಕೋಲ್ಪಲ್ಲಿ ಹಾ ಮೂಲನ ಪೋಯ್ ಎಸ್ ಬಿಕ್ ವೇದಿಕೆ ಬನ್ನಿ ಈಜ್ ಬನ್ನಿ ಬಲ್ಲೆ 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 ಈಜ್ ಬನ್ನಿ Yes. Very good. Yes. Mic on. Yes, ನಿಗಳ ಪುದರ್ ಬಲ್ಲೆ ಮಾತೆ ಹೇಳೋಬೇನೆ ಪುದರ್ ಬಲ್ಲೆ ಮೈಕ್ ಬಲ್ಲೆ ಪುದರ್ ಮೈಕ್ ಕಡೆ ಬರೋ ಈ ಸೈಡ್ ಅಲ್ಲಿ ವಿರಾಟ್ ಲಗಿ ಇರುಜಿ ಬಲ್ಲೆ ಮೈಕ್ ಕಡೆ ಬಲ್ಲೆ ಪ್ರತೀಕ್ಷಾ ಉಷಾ ಸುಮನ್ ರೇಖಾ ಆಶಿಕಾ ಭಂಡಾರ ಪುದರ್ ಮಾತಿರ ಭಂಡಾರ ನೆನೆ ಬುದಿಲೆ ಪುದರ್ ಮಾತ್ರೆ ಗೊತ್ತಾಡದೆ ಪುದರ್ ನಿಕ್ಲೆ ಗೇಮ್ ದಾದ ಬಣ್ಣಗ ಮೈಕ್ ಕೈಟೆ ಬಂದೊಲ್ಲೆ ನಿಕ್ಲೆ ಗೇಮ್ ದಾದ ಬಣ್ಣಗ ಸ್ಟೇಜ್ ಇದ್ದು ತೀರ್ಥ ನನ್ನ ಪ್ರಾಮಿಸ್ ಉಂಡು ಎಕಡೆ ಬಂದೆ ಅಕ್ಲಿಗ್ಲ ಒಕ್ಲೆ ಗೇಮ್ ದಾದ ಬಣ್ಣಗ ಒಕುಲ ಐತೆ ಬಾರಿ ಶೋಕದ ಪದ್ಯ ಬಂದ್ಪುಲಕ ತೂಜಿ ಬುರ್ಚಿ ನಿಕ್ಲೆ ಪದ್ಯ ಬಂದ್ಬೋಜಾರ ನಾನು ಐಟಮ್ ಕೊರ್ಪೆ ಒಕ್ಲೆಗ್ ಐಟಮ್ ಕೊರ್ಪೆ ಎಸ್ ಪಾಸ್ ಮಾಡಿ ತಿಂದ್ರೆ ಬಂದ್ಪೆ ನಿಗೊಂಜಿ ಇಂತುಲೆ ಹಾಂ ಕೊರ್ಲಿ ಮಾತಾಡಿ ಅವೆ ನಮ್ಮೋಡು ಎಲ್ಲುಂಡೆ ಅದು ಬಂದ್ರೆ ಅಂದೆ ಕರೆಕ್ಟಾ ಎಲ್ಲುಂಡೆ ಬಂದ್ರೆ ಅದೇ ದೊಡ್ಡ ಎಲ್ಲುಂಡೆ ಅದೇ ಎನ್ಮದೆಣ್ಣೆ ಎನ್ಮದೆಣ್ಣೆ ಉಂಡೆ ಅಮ್ಮ ಕೋಡಿಗೆ ಎಸ್ రెండు ಕೊರ್ಲಿ ಜೋಕ್ಲಿ ನಿಕುಲ್ ದೇಪ್ಲೆ ಒಬ್ಬ ಜೋಕ್ಲಿ ಕೊರ್ಲಿ ಎಸ್ ಪದರ ಇದು ಒಕ್ಲಿ ಗೇಮ್ ದಾದ ಬಣ್ಣಗ ಎಸ್ ಒಕ್ಲಿ ಗೇಮ್ ದಾದ ಬಣ್ಣಗ ಅವೆ ಬಾಯಿದ ಮಿಡ್ಲಿಡ್ದಿದ್ದು ಈ ಸೈಡ್ ಲದಿ ಈ ಸೈಡ್ ಲದಿ ಬಾಯಿದ ಮಿಡ್ಲಿಡ್ದಿದ್ದು ಯಾರು ಪದ ಬಂದ ಈ ಪದ ನಿಗಳು ಮಾತ್ರೆಲ್ಲ ಕೇಳ್ತಿಪ್ಪದು ತುಳು ಫಿಲ್ಮದ ಪದ ಡ್ರಾಮದ ಪದ ತುಳು ಕಿಟ್ಟ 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 ಅಂಬಡಿ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡಿ ಬಿಟ್ಟ ರಾಜ್ಯೋತ್ಸವ ರಾಜ್ಯೋತ್ಸವ ರಜೆ ರಾಜ್ಯೋತ್ಸವ ಎಸ್ ಬಾಯಿದ ಮಿಡ್ಲಿಡ್ದಿವಳು ಕೂಲಿದಲ್ಲಿ ಮತ್ತೆ ಕುಂತುಲೆ ಎಸ್ ಮೈಕ್ ಬಾತು ಈತ ಗಲಾಟೆ ಅನ್ಕೊಳ್ಳಿ ಏರ್ಲಾಪುಡು ಬಾಯಿದ ನಾಲೈದ ಮಿಡ್ಲಿಡ್ದಿವಳು ಈ ಸೈಡ್ ಲೆಜ್ಜಿ ಈ ಸೈಡ್ ಲೆಜ್ಜಿ ಪಲ್ಲೆ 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 ಹೊರಗಡೆ ಪಲ್ಲೆ ಸ್ಟೇಜ್ ತಿರ್ತು ಹೋಗೋದನ್ನ ಪ್ರಾಮಿಸ್ ಉಂಟು ಮತ್ತೆ ಹಾ ಬಾಯ್ ನಾಲೈದ ಮಿಡ್ಲಿ ಹಾ ದಿಂಗೆ ಅಡಗುಂಡಲ್ಲಿ ಹೋಗ್ಬೇತೆ ಹಾ ಪಲ್ಲೆ ಎಸ್ ಹಾ ಹಾ ಪಾಡು ಜಾಲಿ ಬೇರೆ ಕಿಟ್ಟಿ ಹಾ ನಮ್ಮ ಕಿಟ್ಟ ಬಿಟ್ಟ ನಮ್ಮ ಬಿಟ್ಟ ಅಂಬಡಿ ಬಿಟ್ಟ ಅಂಬಡಿ ರಾಜ್ಯೋತ್ಸವ ಬಲೆ ಒಬ್ಬ ರಾಜ್ಯೋತ್ಸವ ಅಕ್ಕೆ ಒಂದು ಬಾರಿ ಪಲ್ಲೆಂದು ಬಾರಿ ಪೊರ್ಲಾದು ಬರ್ತೇವೆ ಎಸ್ ರಾಜ್ಯೋತ್ಸವದ ರಾಜ್ಯದಾಗ ಪಲ್ಲೆ ಈ ರೋಜು ಬಾಕಿ ಇಲ್ಲ ಬಿಟ್ಟ ಕಿಟ್ಟ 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 ಅಂಬಡಿ ನಮ್ಮ ಕಿಟ್ಟ ನಮ್ಮ ಎಸ್ ಬಲ್ಲೆ ಬಲ್ಲೆ ಬೋಡ್ ಗುಂಪಾಡು ನಮ್ಮ ಕಿಟ್ಟ ಬಿಟ್ಟ ನಮ್ಮ ಬಿಟ್ಟ ಬಿಟ್ಟ ಅಂಬಡಿ ಬಿಟ್ಟ ರಾಜ್ಯೋತ್ಸವ ಬೇರೆ ಬಾಂಬೆದ ಕಿಟ್ಟೆ ನಾವು ಮೋಸ್ಟ್ಲಿ ಅದೇ ಜಾಲಿ ಇಂಚ ಕೊಡಿ ಏಪ ತಿಳಿಕಿನಲ್ಲಿ ಕೇಳಿಕೊಡು ದೇವಣ್ಣ ಸಾಲದಗಳು ಬಣ್ಣ ತಿರ್ತೊಂದೇ ಕೊಟ್ಟವ ಹಾ ಎಸ್ ಪಲ್ಲೆ ಬಾಯಿ ಇದು ಬರ್ಪುಜು. ಎಸ್ ಹೊರ ಟ್ರೈ ಮಾಡ್ಬೇಡ, ಹೊರ ಟ್ರೈ ಮಾಡ್ಬೇಡ. ಎಸ್ ಬಾಯಿದ ಉಲೆ ಉಂಡೆ ತಿರ್ತು ಪಲ್ಲೆ ಕಿಟ್ಟ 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 ಪಲ್ಲೆ ಹೌದು. ಎಸ್ ಈ ಪಲ್ಲೆ ಹಾ ಜಾಲಿ ಬೇಡ ಜಾಲಿ ಕಿಟ್ಟೆ ಬೇಡಲ್ಲ. ಹಾ ಕಿಟ್ಟ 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 ರಜನಾ ಕಿಟ್ಟೆ ಕಿಟ್ಟೆ ಉಳ್ಳೆ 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 ಬೇರೆ ರೆಸ್ಟೋರೆಂಟ್ ಸರಿಗಮಪ್ಪ ಸೆಲೆಕ್ಟ್ ಆಗಿ ಉಳ್ಳೇರು. ಎಸ್ ಪಲ್ಲೆ ಉಳ್ಳೆ ಪಂಪಾಯಿ ಉಳ್ಳೆ ಬ್ಲಾಕ್ ಆಗ್ತದೆ ಅದೇ ಗಾಡಿ. ಹಾ ಕಿಟ್ಟ ಮತ್ತೆ ಗೂಲಿ ಬೇಡ ಅದೇ ಬೇಟೆ ಇದು ಒಲ್ಲ ಹಾಕಿವಿ. ಎಸ್ ಪಲ್ಲೆ ಪಲ್ಲೆ ಟ್ರೈ ಮಾಡ್ಬೇಕು ಪಲ್ಲೆ. ಕಿಟ್ಟ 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 ಅಂಬಡೆ ಕಿಟ್ಟ. ಹಾ ಅಮ್ಮ ಕಿಟ್ಟ ಕಿಟ್ಟ ಅಂಬಡೆ ಕಿಟ್ಟ ರಾಜ್ಯೋತ್ಸವ ರಾಜ್ಯೋತ್ಸವ ಪುರಸ್ಕೃತ. ಹಾ ಹೊಡು. ಹಾ ಎಸ್ ಪಲ್ಲೆ ಬೇರೆ. ಎಸ್ ಹಾ ಹಾ ಟ್ರೈ ಮಾಡ್ತೀವಿ. ಹೀರೋ ಪಾಂಡುಲ ಕಿಟ್ಟಾರ. ಎಸ್ ಬಲ್ಲತ್ತು ಬಾರಿ ಪೊರ್ಲದು ಬಂಡೇರಿ ಬಾರೆ ಗುಲ್ತೊಂದು ಎಕಡೆ ಅಮ್ಮ ಸರಿ ಇತ್ತೇರು ಬಾತೇರ್ನಾಗ ಇತ್ತೇದ ನಿಜ ಅನ್ಕೊಂಡು ಬಂದದ್ದು ಇತ್ತೆ ನಿಕ್ಕುಲು ಪಲ್ಲೆ ಏರು ಪೊರ್ಲದೊಂಜಿ ಕಿಟ್ಟನ ಅಂಬಡಿ ಗುಡಿಯರು ಏರು ಉಷಕನ. S second one ಏರು ಗುಡಿಯರು ಶೋಕ್ ಅದು ಏರನ ಪಲ್ಲೆ. ಫಸ್ಟ್ ದಾರು ಉಷಕ್ ಸೆಕೆಂಡ್ ದಾರು ಪಲ್ಲೆ ಪ್ರತೀಕ್ಷಾ ಇರು ಪ್ರತೀಕ್ಷಾ. ಎಸ್ ಅದಕ್ಕೆ ಜೋರಣೆ ಕೈ ಚಪ್ಪಲಿ ಕೊರ್ಲೆ ಅಕೆ ಒಂಜಿ ಬಾರಿ ಬಲ್ಲ ಪ್ರೈಸ್ ಉಂಟು. ಈ ಒಂಜಿ ಪ್ರೈಸ್ ಕೊರ್ರೆ ಬಾಲಿದ ಅಜ್ಜಿ ವೇದಿಕೆ ಮತ್ತೆ ಬರೋಣ ಬನ್ನಿ. Thank you ನಿಮಗೆ thank you ಮಾತ್ರ. Yes, thank you, thank you. Actually, simplicity. 2. ಇನ್ನಿತ್ತ ಪ್ರೋಗ್ರಾಮ್ದ ಅವತ್ತಂದೆ ದಾದ ಮಾತ ಮರಲಿತ್ತಿನ ಮದುವೆ ಮಾತಿಲ್ಲ ತೂಯರತ್ತ ಯೂಟ್ಯೂಬ್ ಚಾನಲ್ಡ್ ಈರ್ದುವೆ ಅಂಜನೆ ನಾನು ಏರ್ ಮಾತು ಹೆಂಗಲ್ಲ spotlight YouTube channel subscribe ಮಲ್ದಿಜಾರ ಐನಾತ್ ಬೇಕಾಗ್ಬೋದು ಮಲ್ಪಲಿ ನಾನಾತ್ ವೀಡಿಯೋಸ್ ಹಿಂಗೆ ಪಾಡೊಂದಪ್ಪ ನಿಕಲ ಸಪೋರ್ಟ್ ಖಂಡಿತವಾದ್ಲು ಬೋರ್ಡ್ ಮಾಡೋದು ಏರ್ ಮತ್ತು ಬೆಲ್ ಒತ್ತುದಿಜಾರ ಐನಾತ್ ಬೇಗ ಬೆಲ್ ಒತ್ತುದು ಹಿಂಗೆ ಸಪೋರ್ಟ್ ಮಲ್ಪಲಿ ಬರ್ಪ next the video ತಿಕ್ಕ ಬಾಯ್ ಬನ್ನಿ ಬಾಯ್ ಬಾಯ್ ಜೈ.